ಹಾಯ್ ಹಲೋ ಮತ್ತು ನಮಸ್ಕಾರ. ನನಗೆ ತ್ರಿತೇಶ್ ಪೂಜಾರಿ ಇತ್ತ ಕೋಡಿಗೆ ಬೈದ ಗೊತ್ತಂಡಿ. ಇನಿ ಮೀನು ಬತ್ತಿರತ್ತಿ ಇನಿ ಜಂಜಿ ಬತ್ತಾರೆ ಅಟ್ಟೆ ಬಾಟ್ರ ಬೈದಿನಿ ಸೇಮ್ ಡಿನ ಅಲ್ಪ ಮೂಜೆ ಜನ ಬಂದು ಇರ್ಕದಂಡಿ ಯಾನ ಪುಟ್ಟಣ್ಣಿ ಒಕ್ಕಾರು ಮೀನು ಬತ್ತನಾರು ಇಲ್ಲಿರತ್ತಿ ಬಕ್ಕೋರಿ ಮೆಗಿಯುಲ್ಲಿ ನಿಗಿಲು ದುಂಬುದ ರಡ್ಡು ಬ್ಲಾಗ್ ದುಂಬುಡು ತುದುಪಾರು ಐತೆ ಆಯ್ಲ ಮೀನು ಬತ್ತು ಒಂದು ಹೆಂಗನೊಟ್ಟಿಗೆ ಇತ್ತೆ ಗೊತ್ತಂಡಿ ಅಲ್ಪ ಅಯ್ಯ ಬಂದಿರೋದು 100 ನಾವು ಮೂರು ಹಂಚಿ ಹೋಗ್ತೀನಿ ನೀ ಬೇತೆ ಲೊಕೇಶನ್ ಬೈದ ಮೂರು ಬತ್ತೂರಿ ನೀರು ಕೈತಲೆ ಉಂಡು ಮುಖ ಒಂದು ನಡಪನ ಸಾದಿ ಪೂರ ಫ್ಯಾಕ್ಟ್ರಿ ಒಂದು ಪೂರ ಲೈನ್ ಅಲ್ಪರ್ದು ಅಡ್ಡೆ ಮುಟ್ಟಲ್ಲ ಫ್ಯಾಕ್ಟ್ರಿ ಫುಲ್ ಫ್ಯಾಕ್ಟ್ರಿ ಇಮೇಟ್ ಪೂರ ಅಟ್ಟೆ ಬಾಡ್ನು ನಾನು ಮಸ್ತ್ ಅಟ್ಟೆ ಕಂದಿರಿಗೆ 4 ಅಟ್ಟೆ ಕಂದಿರಿ 4 ಜಾಸ್ತಿ ಉಂಡು ಅಂದು ಅಟ್ಟ ಇತ್ತೆ ಪಾಡ್ನ 5 ಅಟ್ಟೆ ಪಾಡೋಡು 5 ಅಟ್ಟೆ ಪಾಡ್ತೀನಿ ಮೀನು ನೀರು ಬರ್ಪುಂಡು ಮಾರ್ರೆ ಮೇಲ್ಗೆ ನೀರು ಬರ್ಪುಂಡಿ ಜಾಗ್ರತೆ ಪೋಡು ಜಾರುಂಡು ಪಾಮಾಜಿ ಪೂರ ಉಂಡು ಇಲ್ಲಕ್ಕೆ ಇಂಚ ನೀರ ಒಂದು ಪೋಡು ನಮ್ಮ ಅದರ ಜಾಗ್ರತೆ ಪೋಂಡಾಣ ಏರಣನೆಲ್ಲ ಗೊತ್ತಿ ತಿನ್ನಕ್ಲೆಲ್ಲ ತಂದು ಬರ್ಪುಂಡು ನಮ್ಮ ಅದೇ ಬರ್ರಿ ಅಲ್ಪ ಉಂಡಲೆ ಇಂದು ಅಟ್ಟೆ ಬಾಟ ಸುರು ಎರಡು ಡಿಜಿನ ಪಾಡ್ಲ ಡೇಜಿ ಕಾರ್ ಉಂಡಲ್ಲ ಕಾರ್ ಕೂಡ ಮಂಚಿನ ಕಟ್ಲೆ అది కరెక్ట్ కూడా పాడిన మొబైల్ ఊర పోండి రాత్రి ಹೆಂಗಿಲ್ಲ ಒಂಚೂರು ಹಂಚಿ ಬಂಡ ನಡ್ತಂದಿಲ್ಲ ಗೊತ್ತಂడి ಅಪ್ಪ ಎದುರು ಬೋಟ್ ಮುರ್ಕುದು ಅವನು ತೀರ ಬೈದಿನಿ ಅಲ್ಲಿ ಅಲ್ಲ ಕಪ್ಪ ಆ ಮೀನು ಬತ್ತು ನಾನು ಬೋಟಲ್ಲಿ ಒಂದು ಅಳಕ ಮುರ್ಕುದು ನೀವು ದೇವ ಇನ್ನೊಂದು ಅಲ್ಲ ಅಂತಾರಲ್ಲ ಪೂಜೆ ತಂದಿನಿ ಇಂಜಿನ್ ಪೂರ ಉಂಡತ್ತ ಐಟು ಇವತ್ತು ಮಲ್ಲ ಬಲ್ಲು ಉಂಡು ಮಾರೈತಿ ಅದು ಎಪ್ಪರಾಗ್ದ ಇಂದ ಕೈಟ್ ಒಂಜಿ ಜೆಂಜಿ ಉಂಡು ಆ ಬಯ್ಯನಕ್ಲೆ ಕೊರ್ನಾಡು ಆಗ್ಲಿಗೆ ಇದು ಬೊಕ್ಕ ಮೀನು ಬರ್ತಾರೆ ಬೋಡಿಗೆ ಜೆಂಜಿ ಅಂಚ ಆಗಲಿ ಎಕ್ಕಡ ದಿಂಚ ನಾಡೊಂದು ಇಲ್ಲ ಜೆಂಜಿನ ಪೂರ ಜೆಂಜಿ ಉಂಡ ಅದೇ ಅಲ್ವ ಬತ್ತು ರಡ್ಡು ಬಯ್ಯನಕ್ಕೆ 5 ಅಟ್ಟೆ ಬಾರ್ದು ಎಂಕಲು 5 ಅಟ್ಟೆ ತೋಡು ನಮಗೆ ಜಂಜಿ ಬರೋಡು ಎಡ್ಡೆ ಮಲ ಜಂಜಿ ಬತ್ತನ ಎಡ್ಡೆ ಅದೇ ಅಲ್ಪ ಜಂಜಿ ಬತ್ತನ ಸ್ಟೈಲ್ ಇಂಚಿನ ಪತ್ತು ಮಾರ ಭಯ್ಯ ಏತು ಜಂಜಿ ಇತ್ತಿನ ಉಂಡ ಅವೆಲ್ಲ ಜಂಜಿ ಅವು ಆಪುಂಡ ಪಾಡ್ರೆ ಆತ ಇಲ್ಲೇ ಕಾಲದ ತೊಟ್ಟೆಡು ಜಿಂಜಿ ಏನು ಕೈಟಲ್ಲ ಹಿಡಿಕ 5 ಅಟ್ಟೆ ಪಾಡ್ದ ಏನು ಅಟ್ಟೆ ಒಂಜಾಂಡಲ್ಲ ನಿಜತ ಜಿಂಜಿದ ಅಟ್ಟೆ ಬಂದ್ಬತ್ತೇನೆ ಇಂಚ ರೌಂಡ್ ಕಲರ್ ರೌಂಡ್ ದಪ್ಪು ಜಿಂಜಿದ ಅಟ್ಟೆ ಕರ್ಬದ ಮತ್ತೆ ಮೂಜಿ ಉಂಡು ಮುಖ ಕೋರಿದ ಮಂಡ್ಯ ಕಾರು ಅವು ಪೂರ ಪುಣ್ಣತಾನೆ ಅವು ಪೂರ ಪಾಡ್ದು ಜಿಂಜಿ ಬತ್ತು ಮತ್ತೆ ಹೋಪುನ್ ಆರಲ್ಪ ಬಲ ವೀಸೋದಿಲ್ಲ ಗೊತ್ತಾನೆ ಬಲ ಪಾಡೋದಿಲ್ಲ ಅಂಚ ಅಲ್ಪ ಓದ್ ಸುಖ ಅರೆ ಮೀನು ತಿಕ್ಕನ ಇಜ್ಜಾನ್ ಪಂಡ ಒಂದು ಜಂಜಿ ತಿಕ್ಕುನೇ ಮುಟ್ರೆ ನಮ್ಮ ಕಾಲಿ ಕಾಪಾಡತ್ತೆ ಐದು ಬಲೆ ಬೀಸು ನೆಟ್ಟೆ ಗೊತ್ತಾನೆ ಅಂಚ ಹಂಗೆ ಹೋದಲ್ಲ ಈ ಸೈಡ್ ನೀರು ಬರೋದುಂಡು ಜಾಗ್ರತೆ ಪೋಡು ಒಂಜುಂಡು ಅಡ್ಡುಂಡು ಒಂಜಾ ಬೇತೆ ಲೊಕೇಶನ್ ಬೋಪುನು ಅಲ್ಪ ಅಟ್ಟೆನ್ ಪ್ರದೇಶ ದಯಪಂಡ ಮುಲ್ಪ ಇಜ್ಜಿನ ಬೇತೆ ಲೊಕೇಶನ್ ಬೋದು ಪಾಡ್ಕೊತಾನೆ ಅಟ್ಟೆ ಸೇಮ್ ಲೊಕೇಶನ್ ಪಕ್ಕಡೆ ಕೂಲೊಂದು ಟೈಮ್ ಪಾಸ್ ಮಾಡ್ತಾರೆ ಆಪುಜಿ ನಮ್ಮ ಅಲ್ಪ ಒಂಜಿ ಕಾಲು 20 ನಿಮಿಷ ಇದ್ದಿದ್ದು ಬೇತೆ ಲೊಕೇಶನ್ ಹೋಪುನು ಅಲ್ಪ ತಿಕ್ಕಿ ಜಿಂಡ
ತಿಕ್ಕನ ಮೂಲೆ ಪಾಡ್ನು ಅಲ್ಲೇ ಆ ಭಯ ನಾಕ್ಲಿಗೆ ತಿಕ್ಕನು ಒಂಚೂರು ಜಾಸ್ತಿ ತಿಕ್ಕಿದನು ಹೋಂದುಲ್ಲೇರು ಈ ಕಲ್ಲದಡಿ ಹಿಡಿದು ಪೂರ ಪತ್ತೊಂದು ಓದ್ತೀರು ಇತ್ತ ನಮ್ಮ ಮಲ್ಲ ಜಿಂಜಿ ತಿಕ್ಕ್ಯಾರ ಕಾಪು ಐತದೆ ಪೂ ನಟ್ಟೇನು ತೂಕ ದೇವರ್ ನೆನ್ನಂತೆ ಪೂ ಒಂಜಿ ಬರಡೊಂಜಿ ಮಲ್ಲ ಜಂಜಿ ದಾಲೆಜ್ಜಿ ಒಂಜಿ ಫ್ರೈ ಆಯ ಒಂಜಿ ತೆತ್ತೊಂದುಲೆ ಮೂಲ ದಾಲೆಜ್ಜಿ ನೆಟ್ಲ ದಾಲೆಜ್ಜಿ ಒಂಜಿ ಮಲ್ಲ ಜಿಂಜಿ ತಿಕ್ಕಡು ತೂಕ ಐನ ಪಾಡ್ದ ಐನೆಟ್ಟು ಒಂಜಾಂಡಾಲ್ ತಿಕ್ಕಾಡು ಕಾಪು ನಮ್ಮ ರಡ್ಡು ತೆತ್ತ ರಡ್ಡೆಡು ದಾಲೆಜ್ಜಿ ಮೂಜಿನೇತ ಉಂಡ ಮ್ಯಾಟಿ ಪ್ರೊಡಕ್ಟ್ಸ್ ದಾಲ್ ಇಲ್ಲ ಲಾಸ್ಟ್ದ ನಾಲ್ನೇತ ಐನೇಟ್ ದಾಲ್ ಉಂಡ ಹೆಜ್ಜಾತ ಐನೇತ ದೆಪ್ಪಗೈತೆ ಎಟ್ಟಾಂಡ ಒಂಜಿ ಬರಡು ಮರ ದಾಲ್ ಝೀರೋ ನಮ್ಮ ಟೈಮ್ ಕೋರ್ನಾಗ ಎಟ್ಟಿ ಒಂದು ಜಂಜಿ ತಿಕ್ಕುಜಿ ಏತ್ ಬಂಗುಂಡು ಜಂಜಿ ಬರ್ಬತ್ತಾರೆ ಕುಶಲತ್ ಇತ್ತೆ ಬೇತೆ ಲೊಕೇಶನ್ ಬರ್ತದೆ ಪಾಡ್ದೈತೆ ಐನ್ ಅಟ್ಟೆ ಪಾಡ್ದೈತೆ ಬೇತೆ ಅಟ್ಟೆ ಪಾಡೊಂದುಲ್ಲ ಅಂದರೆ ಮುಳ್ಕೊಂಡು ಆಯ್ಕಿತ ಕೋರಿ ಪುರ ತಿಕ್ಕಾಯಿರ ಉಂಡು ತಿಕ್ಕದಾಗ ಪಾಡ್ನು ಅಲ್ಪ ಅಲ್ಪ ಪಾಡ್ದವ ತಾನೆ ಇಂಕು ಹೂಯಿ ಇರ್ಪೆ ಕಜೋಲುಂಡು ಒಂದೊಂಜಿ ಹೊಸ ಮೀನು ಇರ್ಪೆಲ ಪೈಯಲುಂಡು ಒಂದೊಂಜಿ ಸೈಜ್ದ ಮೀನು ತೆಗೆದ ನಂಗುಂಡು ಈರೇನಂಗ ಮೂರಂದಾತೆ ಮಳ ಸೈಜ್ ಉಂಡು ಅವಳೊಂದು ಮೀನು ಪೋಣು ಮಲ್ಲ ಮೀನು ಪೋಂಡು ಬಲೆ ಹೋಯ್ತೊಂದು ಜಾರುಂಡು ಅನ್ನ ಪೋಂಡ ನಂಗೆ ಪೂರ ಮಸ್ತ್ ಈಗ ಕಂತು ಒಂದು ಪಚ್ಚೆ ಕಲರ್ ಮಾರ 500 ರೂಪಾಯಿ ಉಂಟು 500 ರೂಪಾಯಿ ಉಂಟು ಕೆಜಿಗೆ ಬಕ್ಕಲ ಜಾಸ್ತಿ ಮಂಜಲ್ ಮಂಜಲ್ ಮಸ್ತ್ ಇದೆ ಅವೆಲ್ಲಿ ಆಯ್ತಾ ಹೊಸ ವೆರೈಟಿ ಮೀನು ತಿಕ್ಕಿ ಅವ ಮೀನು ಕಾನೆ ಒಂದು ಇಚ್ಚಿನ ಕಾರ್ಡ್ ಅಕಲೈಕೆ ಬಲೆ ಹೊಡಿದು ಅಕಲಗುಲುಂಡು ಕಾನೆಲ್ಲ ನಂಗುಲ ಕಾನೆ ತೆಗೆದನ ದಡ್ಡೆ ಕಾನೆ ನಂಗು ಕಾನೆಲ್ಲ ನಂಗುಲುಂಡು ಬಾಬಾ ಅಲೆ ಕಾನೆ ಮೀನವು ಮಲ್ಲತ್ತು ಬಾಲ್ದಿ ಬಾಲ್ದಿ ಕಣ ಅವಜಿ ಒಂಜೇತು ಗಂಟೆ ಹೋತಂಡ ಒಂಜೆ 4:30ಕ್ಕೆ ಬತ್ತವಲ್ಲ ಅಂತ ತಿಳಿಯಲ್ಲ ಅಂತೆ ಕಲರ್ ತುಲಗೆ ಫುಲ್ ಗ್ರೀನ್ ಮತ್ತು ಪರ್ಪಲ್ ಕಲರ್ದು ಮಲ್ಲು ಉಂಡು ಮಾರೆ 1/4 kg ಉಪ್ಪ 1/4 kg ಉಂಡು ಯಾರು ಮಾರೆ ಇದು ಪಚ್ಚ ಕಲರ್ ಹೆಂಗೆ ಖುಷಿ ಕಣ್ಣುದುಲ ಅನ್ಪುನು
ಇಟ್ಟಾನು ಅಲ್ಪಾರ್ದು ಬತ್ತೆ ಗೊತ್ತಂడి ನಮ್ಮ ಮೀನು ಬತ್ತ ಇತ್ತದೆ ಅಲ್ಪಾರ್ದು ಬತ್ತೆ ರಡ್ಡು ನಮಕ್ 3 ಎಂಜಲ್ ಮೀನು ಸಿಗುತ್ತಂడి ದೇ ಅಡ್ಡ ಸೈಜ್ ರಡ್ಡು 3 ಎಂಜಲ್ ಅಡ್ಡ ಸೈಜ್ ಏತು ಮಲ್ಲ ಸೈಜ್ ತುಳಗೆ ರಡ್ಡು ದಿಗಿದನು ಒಂಜತ್ತು ರಡ್ಡು ಮೀನು ದಿಗಿದನು ಭಾಳ ಶೋಕದ ಐದು ತುಂಬ ಕಂಡಾಡು ಬತ್ತ ಇತ್ತತೆ ನಮ್ಮ ಮೀನು ಪುರ ಕೆಲವು ಸೈಯರು ಶುರುವಾತು ಮಾರು ಅರಜಿ ಒಟ್ಟುಂಡು ಯಾಪಣ್ಣ ತಿರ್ತಿರು ಮಸ್ತ್ ಮೀನು ಸೈಜ್ ಉಂಡು ಅಂಚಂದೆ ದಾದ ಅನ್ಕೊಂಡು ಗೊತ್ತಾಬುಜಿ ఒక ఇంత వీన్ తీయరతే ఇంత వ్లాగ్ ఎంజాయ్ నుంచి కమెంట్ అంత పని వ్లాగ్ మినిషన్ లైక్ షేర్ అండ్ సబ్స్క్రైబ్ అండి థ్యాంక్ ఫర్ వాచింగ్